ಗುರಿಗಂಟೆ ಗಳಿಗೆಂದು ಧ್ವನಿ ಮಾಡಿದೆ ಅಯ್ಯಪ್ಪನ ನಾಮದ ಮೂಡಿದೆ ಅಯ್ಯಪ್ಪನ ನಾಮದ ಮೂಡಿದೆ ಶ್ರೀಧರೆಯ ಸುರಗಿರಿಯ ನಾವು ಹತ್ತುವ ಶ್ರೀಧರೆಯ ಸುರಗಿರಿಯ ನಾ ಹತ್ತುವ ಪರಶಿವನ ಕಂದನಿಗೆ ಶಿರವಾಗುವ ಪರಶಿವನ ಕಂದನಿಗೆ ಶಿರವಾಗುವ ಶ್ರೀಧರೆಯ ಸುರಗಿರಿಯ ನಾವು ಹತ್ತುವ ಶ್ರೀಧರೆಯ ಸುರಗಿರಿಯ ನಾವು ಹತ್ತುವ ಪರಶಿವನ ಕಂದನಿಗೆ ಶಿರವಾಗುವ ಪರಶಿವನ ಕಂದನಿಗೆ ಶಿರವಾಗುವ ಈ ಜಗದ ಗಂಧದಿ ದೂರಾಗುತ್ತ ಈ ಜಗದ ಗಂಧದಿ ದೂರಾಗುತ್ತ ಈ ಜಗದ ಗಂಧದಿ ದೂರಾಗುತ್ತ ಈ ಜಗದ ಗಂಧದಿ ದೂರಾಗುತ್ತ ಹರಿಯ ಕಂದನಿಗೆ ಶರಣಾಗುವ ಶ್ರೀ ಹರಿಯ ಕಂದನಿಗೆ ಶರಣಾಗುವ ತಾಳಲಾರೆ ತಾಳಲಾರೆ ನಯ್ಯ ಮಂಗ ನಿನ್ನ ಸಂಗ ತಾಳಲಾರೆ ಹೇ ಪಾಂಡುರಂಗ ಎನ್ನಾತ್ಮಗಂಗ ಹೇ ಪಾಂಡುರಂಗ ಎನ್ನಾತ್ಮಗಂಗ ತಾಳಲಾರೆ ನಯ್ಯ ಭಂಗ ನಿನ್ನ ಸಂಗ
ಓಂ ಸ್ವಾಮಿ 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 ಅಯ್ಯಪ್ಪ. ಅಂಚನೆ ನನೋರಿ ಅತಿಥಿ ಈ ಧ್ವನಿ ಸುರುಳಿದ ಸಂಗೀತವನ್ನು ನಿರ್ದೇಶನ ಮಂತಿನ ತೋನ್ಸೆ ಪುಷ್ಪಲ್ ಕುಮಾರ್ ಮೇರೆಗೆಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೊರಂದು ಸತೀಶ್ ಶೆಟ್ಟಿ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಬೋಡು ಕೊಂಡದೆ ಕೇನೊಂದು ಅಂಚನೆ ನಾನೋರಿ ನಮ್ಮರೆ ಆಯ್ನ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಮೇರೆಗಳ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಕೊರೊಂದು ಮೇರೆನೆ ಅರುಣ್ ಅಲ್ವಾ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಂಡದೆ ಕೇನದು ನಾನೋರಿ ಅತಿಥಿ ವಿದ್ಯಾಧರ್ ಶೆಟ್ಟಿ ಮೇರೆಗಳ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಕೊರೊಂದು ಮೇರೆನೆ ರಾಜೇಶ್ ಭಜಂಗ್ರ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಂಡದೆ ಕೇನದು ನಾನೋರಿ ನಮ್ಮ ಊರುದಾರ అయిన ಶಿವರಾಮ್ ಶೆಟ್ಟಿ ಸಾಂತ್ಯ ಮೇರೆಗಳ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಕೊರೊಂದು ಮೇರೆಗೆ ಲೋಹಿತ್ ಭಜಂಗ್ರ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಂಡದೆ ಕೇನೊಂದು ಶ್ರೀ ಐದಪ್ಪ ಶೆಟ್ಟಿ ತಲಪಾಡಿ ಮೇರೆಗಳ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಕೊರೊಂದುಲ್ಲ ಮೇರೆಗೆ ಸತೀಶ್ ಕುಲಾಲ್ ಮೇರೆ ಶಾಲೆ ಭಾರತ ಮಾನಾದಿಗೆ ಮಲ್ಪಡು ಬಂಡದೆ ಕೇನೊಂದು ಸರ್ವರೆಲ್ಲ ಶ್ರೀ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ರಿಜಿಸ್ಟರ್ ದೇವಿಪುರ ತಲಪಾಡಿಂದ ತಮ್ಮ ತಾಲಿಕೆಡು ನಡಪುನಂಚಿನ ಈ ಧ್ವನಿ ಸುರುಳಿ ಬಿಡುಗಡೆದ ಕಾರ್ಯಕ್ರಮ ಸಿರಿಮುಡಿ ಕ್ಷೇತ್ರ ತಲಪಾಡಿದ ಅಪ್ಪನ ಸಿರಿಮುಡಿ ಐದು ಮಿಕ್ಕ ನಾವು ನಂಕದ ಅಲಜಿ ಆ ಪೊರ್ಲದ ಶೀರ್ಷಿಕೆ ದೊಟ್ಟಿಗೆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಐಕೆ ಆ ಶೀರ್ಷಿಕೆಯನ್ನು ಕೊರಿಯರು ಅಂಚನೆ ಐಕೆ ಎಂಚಿನಂತಿರ ಕೇನ್ನಾಗ ತೋನ್ಸ ಪುಷ್ಕಲ್ ಕುಮಾರ ಪಂಡೇರು ಭಾಸ್ಕರಣ್ಯ ದೀನಂಚಿನ ದೈವ ದೇವರ ಸುಗಿಪು ದೊಟ್ಟಿಗೆ ಸಿರಿಮುಡಿ ಪೊರ್ಲ ಆಪುಂಡು ಪಂಡದು ಬಾರಿ ಪೊರ್ಲದ ಐಕೆ ಸಿರಿಮುಡಿ ಪನ್ಪುಂಡು ಒಂಜಿ ಪೊರ್ಲದ ಉಟಾರ್ಮೆನ್ ಕೊರಿಯರು ಬಾರಿ ಶೋಕ ಆತಂಡು ಅಂಚನೆ ಈ ಕಾರ್ಯಕ್ರಮಡು ತೋನ್ಸ ಪುಷ್ಕಲ್ ಕುಮಾರ್ ರಡ್ಡು ಬಾತೆರಜ್ಜಿ ದಯಪಂಡ ಕಲಾಸಾರಥಿ ತೋನ್ಸ ಪುಷ್ಕಲ್ ಕುಮಾರ್ ಸಂಗೀತ ಹರಿಕತೆ ಯಕ್ಷಗಾನ ಭಾಗವತಿಗೆ ಓವೇ ಕಾರ್ಯಕ್ರಮ ಮಿಮಿಕ್ರಿ ಅವಾರ್ಡ್ ಕಾರ್ಯಕ್ರಮ ನಿರೂಪಣೆ ಅವಾರ್ಡ್ ಮಾತೆಟ್ಲ ದೆರ್ತು ಪತ್ತನ ಕೈ ಎನ್ನ ಗುರುಕುಲು ಅಂಚಾದುಪ್ಪನಾಗ ಆರಡ ಕೇಣದ ಐಕೆ ಬೋಡಾಯಿನಂಚಿನ ವ್ಯವಸ್ಥೆನ ಸಂಗೀತ ಕಾರ್ಯಕ್ರಮ ಅಂತೆ ಬಾರಿ ಪೊರ್ಲದ ಸಂಗೀತ ಮಂತದು ಎನ್ನೊಟ್ಟಿಗೆ ಇತ್ತದು ಆರ್ಲೆತ್ತನ ಇಲ್ಲಡೆ ಬೋದು ಕುಲ್ಲುದು ಐನು ಪೊರ್ಲು ಮನ್ಪುನಾಡೆಗೆ ಆರ್ನ ಮಾರಿ ಮಲ್ಲ ಸಹಕಾರ ಕೊಡ್ತೇರು ಅಂಚೆನೆ ವಿದ್ಯಾಧರಣ್ಯ ದಯಪಂಡ ಐಕ್ಯ ಪೊರ್ಲುದು ಒಂಜಿ ವಿಡಿಯೋ ಮನ್ಪುಗ ಬಣ್ಣಾಗ ಒಂಜಿ 10 ದಿಂತ ಗ್ಯಾಪ್ ದಿಕ್ಕನೆ ಬಾರಿ ಕಷ್ಟ ಅಂಡ್ ಅಂಡ ಐನಾತ ಆರ್ನ ಶಕ್ತಿ ಮೀರ್ದು ಮಲ್ತದ ಐನು ಪೊರ್ಲು ಮನ್ಪುನ ಯೋಗ ತಲಪಾಡಿದ ಎನ್ನಲ ದೇವೇರು ಪನ್ಪುನ ಜಡ್ಡೆ ಎತ್ತಂಡು ಅವತ್ತಂದೆ ನೆಟ್ಟು ಕಾಲಿ ನಮ್ಮ ಕ್ಷೇತ್ರದ ಒಂಜಿ ಪದ್ಯ ಮಾತ್ರೆ ಬೊಕ್ಕ ಶಬರಿಮಲೆ ಅಯ್ಯಪ್ಪನ ಅಂಚನೆಂಜಿ ನಾಗದೇವೇರನ ಪಂಡ ಕಾಲಿ ಉಚ್ಚುಲ್ನ ಪದ್ಯ ಅವೇ ರೀತಿ ಕೊರಗತನಿಯನ ಪದ್ಯ ಅವೇ ರೀತಿ ಬೊಕ್ಕೊಂಜಿ ಅಪ್ಪೆ ಕಲ್ಲುರ್ಟಿನ ಪದ್ಯ ಅವು ನಮ್ಮ ಹೂವ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟನ ಪದ್ಯ ಅತ್ತಿ ಆ ದೈವಲ್ನ ಕುರಿತಾಯಿನ ಪದ್ಯ ದಯದೀತಿ ನೆನಪುದಿವಾಡು ಅವೇ ರೀತಿ ನಮ್ಮ ಇನಿತೆ ಈ ಕೂಟೋಗು ಬಾರಿ ಪೊರ್ಲುಡೆ ನಮ್ಮ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯಿನ ಮೋಹನ್ ದಾಸ್ ರೈಕುಳು ಸಾಂತ್ಯ ಗೊತ್ತು ಮೇರ್ಲ ಕಾರ್ಯಕ್ರಮ ಪುರ್ಲು ಮಂತು ಕೊರಿಯರು ಕೇಂದ್ರ ನಡೆಗೆ ಅವೇ ರೀತಿ ಜಿತನ್ನೇ ಎಂಗಳೊಟ್ಟಿಗೇನೆ ಇತ್ತನಾರು ಪ್ರತಿಯೊಂದು ಕಾರ್ಯಕ್ರಮಗಳಿಗೆ ಇತ್ತನಾರು ನಮ್ಮ ಕೋಟೆಕಾರ ಶಕ್ತಿ ಕೇಂದ್ರದ BJPದ ಮುಖಂಡರ್ಲ ಅವೇ ರೀತಿ ಎನ್ನ ಹಿರಿಯರಾಯಿನ ಐತಪ್ ಶೆಟ್ರಿ ಶಿವರಾಮಣ್ಣೆ ಬೇಕಲು ಮಾತ ಇತ್ತದು ಅಂಚನೆ ಬತ್ತ ಸೇರ್ನ ಮಾತ ನಮ್ಮ ಎಡ್ಡಪ್ಪದ ಭಕ್ತಾದಿಲು ನಿಖಲ ನಿರೀಕ್ಷೆಡಿ ಈ ಕಾರ್ಯಕ್ರಮಕ್ಕೆ ಎಂಗಳು ಇಚ್ಛೆ ಬತ್ತು ಕೊರ್ಪುಜ ದಯಪಂಡ ದೇವರ ರಂಗಪೂಜಾದ ನನ್ನ ಬಲ್ಲಿ ಪೂರ ಆಯರಂಡು ಐಕೆ ರಡ್ಡು ಪಾತೆರ ಮಾತೆರ್ನ ಪರವಾದ ಏರೆಗ್ಲ ಪಾತೆರಿಯರ ಅವಕಾಶ ಬರ್ಚಿ ಬಂಡೇರು ಅಂಡ ಎಂಕಲ್ನ ನಿರ್ದೇಶಕರಾಯಿನ ಪುಷ್ಕಲ್ ಕುಮಾರ್ ಐತ ಬಗ್ಗೆ ಪೂರ್ತಿ ಪಾತೆರ್ದು ಪೊರ್ಲು ಮಂತು ಕೊರ್ಪೇರು.
ಸರ್ವಮಂಗಲ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಇತಿಹಾಸ ಪ್ರಸಿದ್ಧ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರಡೊಂಜಿ ಬಾರಿ ಪುರ್ಲುದ ಕಾರ್ಯಕ್ರಮ ಇತ್ತೆ ಆವೊಂದುಂಡು. ಇನಿ ಪತ್ತನಾಜ ಪಂಪಿನ ಒಂಜಿ ಬಹಳ ಪುಣ್ಯ ದಿನ. ಕೋಲ ನೇಮ ಆಟ ಬೊಕ್ಕ ಪ್ರತಿಯೊಂಜಿ ನಮ್ಮ ದೈವ ದೇವರನ್ನ ಒವ್ವೇ ಒಂಜಿ ಉತ್ಸವ ಆದಿಲೆಗೆ ಕಡೆತ್ತ ದಿನಗೆಂದು ವರ್ಷದ ಒಂಜಿ ಕಡೆತ್ತ ದಿನ ಅಂತ ಪನ್ಪೇರು. ಗೆಜ್ಜೆ ಕಟ್ಟದ ನಲಿಪುನಗಲಿ ಗೆಜ್ಜೆ ದೆಪ್ಪುನ ದಿನ ಇನಿ ಪತ್ತನಾಜ ಬಂಡದೆ ಅಂಚೆ ಅದು ಬಹಳ ಅತ್ಯುನ್ನತವಾಯಿನ ಚಿತ್ತನ ಒಂಜಿ ದಿನ ಅದು. ನಮ್ಮ ಹಿರಿಯರು ಬಹಳ ಬುದ್ಧಿವಂತರಿಗೆ ಅಕ್ಲು ಪೂರ ನನ್ನೈತೆ ಜೂನ್ 7 ತಾರೀಕಿಗೆ ನೀರು ನೆಲೆ ಆಪಿನ ಚಿತ್ತನ ಒಂಜಿ ಸಂದರ್ಭದ ಲೆಕ್ಕಾಚಾರ. ಆಂಡ ಇತ್ತೆ ಜೂನ್ 7 ದುಂಬೆ ನೀರು ನೆಲೆ ಹಾಪುಂಡು ಆಂಡಲ ಆ ಜೂನ್ 7 ತಾರೀಕಿಗೆ ನಾನು ಹೆಚ್ಚು ದಿನ ಇದ್ದಿದ್ದಿಲ್ಲ. ಆ ಕಾರಣಗೂ ಬೆನ್ನಿಗೆ ಜಪ್ಪನ ಪೊರ್ತುಡು ಬೇತೆ ವೈಕಲಾ ಜನಕುಲೆಗೆ ಪೋವೆರೆಗೆಲ್ಲ ಪುರ್ಸೊತ್ತಿಜ್ಜಿ ಉತ್ಸವ ಆದಿಲೇನು ಅಥವಾ ಬೇತೆ ಕೋಲನೇಮ ಕಂಬಲನು ಅಟ್ಟನೆ ಮಲ್ಪೆಲ್ಲ ಪುರ್ಸೊತ್ತಿಜ್ಜಿ. ಆ ಪುರ್ಸೊತ್ತಿಜ್ಜಿಂದ ಪನ್ಪಿನ ಚಿತ್ತಿನ ಈ ಸಮಯೋಡು ಪತ್ತನಾಜರಿಗೆ ಅವನ್ನು ಪೂರ ಬಾಕಿದ ಕೆಲಸವನ್ನು ಸಮಾಪ್ತಿ ಮಾಡ್ತದೆ. ಬೆಂದಿದ ಕಂಡೋಗು ಜಪ್ಪುಗ ಅಂತ ಪನ್ಪಿನ ಚಿತ್ತನ ಒಂಜಿ ನೆಲೆಟ್ಟು ಈ ದಿನಕ್ಕೂ ಆತ ಪ್ರಾಧಾನ್ಯತೆ ಬೈದಂಡು. ಅಂಚನೆ ಈ ದಿನ ತಾನೇ ಒಂಜಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪರೆ ಅಟ್ಟನೆ ಮಲ್ದಿನಾರು ನಮ್ಮ ರಮೇಶ್ ಆಳ್ವ ಆರು ದಾದನ ಪಂಡೇರು ವಿದ್ಯಾಧರ್ ಶೆಟ್ರು ಅಂಚ ತೋನ್ಸ ಪುಷ್ಕಳ್ ಕುಮಾರ್ ಇಂಚ ಅಂದದು ಆಂಡಲ ಆಳ್ವ ಸಹೋದರರದೆಲ್ಲ ಕಡಿಮೆ ಆಯ್ತು. ನಮ್ಮ ದೇವಿ ಪ್ರಸಾದ್ ಆಳ್ವೆರಾವಡು ಅಂಚನೆ ಸದಾಶಿವಳ ಆಳ್ವೆರಾವಡು ಆಯ್ತು ಒಟ್ಟಿಗೆ ರಮೇಶ್ ಆಳ್ವೆರಾವಡು ಒರಿಯಾಡ್ದವರಿ ಒಂಜೊಂಜಿ ವಿಷಯಡು ಭಾಳ ಜ್ಞಾನವಂತರು ಬುದ್ಧಿವಂತರು ಆದುಲ್ಲರು. ಒರಿ ಬರೆಪು ನೈಟ್ ಆಂಡ ಅಂದು ಕಲಾವಿದರ ನಗಲು ಒರಿ ಬರೆಪು ನೈಟ್ ಹುಷಾರಾಂಡ ಬೊಕ್ಕೊರಿ ಅರ್ಥಧಾರಿ ಆದ ವೇಷಧಾರಿ ಆದ ಯಕ್ಷಗಾನೋಡು ಬಹಳ ವಿಶೇಷವಾಯಿನ ಚಿತ್ತಿನ ಒಂಜಿ ಕಲಾವಿದೆ ಈ ಸದಾಶಿವ ಆಳ್ವೇರು. ಅಂಚನೆ ಭಾಳ ಸುಮಧುರ ಕಂಠದ ಭಾಗವತರಾದ ದೇವಿ ಪ್ರಸಾದ್ ಆಳ್ವೇರ್ ಕಟೇಲಿ ಮೇಳೋಡು ಉಳ್ಳರು. ಅಂಚಿತ್ತಿನ ಆ ಪ್ರತಿಭೆನು ರಮೇಶ್ ಆಳ್ವೇರು ಇಂದೆರಡು ದುಂಬೆ ಈ ಕ್ಷೇತ್ರದ ಒಂಜಿ ರಡ್ಡು CD ಪೂರ ಮಲ್ದಿರ ಪಕ್ಕದ CD ಕಾಲ ಇತ್ತದ ಪೂರ ಯೂಟ್ಯೂಬ್ ಕಾಲ ಅದೇ ಅಂಚ ತಲಪಾಡಿ ಸಿರಿದುರ್ಗೇನ ಮಹಾನ್ ಕಲಾವಿದ ಪುತ್ತೂರು ನರಸಿಂಹನಾಯಕನ ಗಾಯನೋಡ್ಲ ಬಾರಿ ಎಡ್ಡೆ ರೀತಿಡ ಒಂಜಿ ಕಾರ್ಯಕ್ರಮ ದುಂಬು ಮಲ್ದಿರು ಜೀರ್ಣೋದ್ಧಾರ ನಮ್ಮ ಬ್ರಹ್ಮಕಲಶೋಡು ದುಂಬುಲ ಮಲ್ತದು ಅವು ಬಾರಿ ಎಡ್ಡೆ ಒಂಜಿ ಯಶಸ್ವಿ ಆತನ ಪನ್ಪನೆ ಕಾರ್ಯ ಸಂತೋಷ ಉಂಡು. ಅಂಚೆ ಕೊಲ್ಲಿನಲ್ಪನೆ ಆರು ಒಂಜಿ ರೀತಿದ ಒಂಜಿ ಸಾಹಿತ್ಯವನ್ನು ಬರೆಪೆರು ಕೊರಗಜ್ಜನ ಸಾಹಿತ್ಯ ಎಲ್ಲ ಬರೆದು ಅವೆಲ್ಲ ಯಕ್ಷಗಾನ ಪ್ರಸಂಗ ಮಲ್ಪನಗಲೇ ಕೊರ್ದು ಆ ಯಕ್ಷಗಾನ ಪ್ರಸಂಗ ಬರೆಪನಗಲು ಬರೆದು ಅವತ್ತೆ ತಾಳಮದ್ದಲೆಲ್ಲ ಬೊಕ್ಕ ಆಟೋಡ್ಲ ಪ್ರಯೋಗ ಒಂದುಂಡು. ಎಂಕ್ ಕೊರಗಜ್ಜನ ಹರಿಕತೆ ಮಲ್ಪೆರೆ ಒಂಜಿ ಕಡೆ ಪಂಡೇರು ಐಕ್ಲ ಅರ್ನ ಸಾಹಿತ್ಯ ನಾನು ಉಪಯೋಗ ಮಲ್ತಂದು ಕೊರಗಜ್ಜನ ಹರಿಕತೆಲ ಪ್ರಯೋಗ ಆದ ಅಂಡ ಅಂಚಾದ ಇಂಚಿನ ಮಾತ ಒಂಜಿ ಪೊರಿಯಾಡ್ದೊರಿಯನ ಒಂಜೊಂಜಿ ಜ್ಞಾನ ಸಂಪಾದನೆ ಎಂಕಲೆ ತಿಕ್ಕಿನಾಂಡ ಬಾರಿ ಎಡ್ಡೆ ಪೊರ್ಲು ಒಂಜಿ ಕೆಲಸ ಆಪು ನೆನಪಿನೇಗೆ ಈ ನಿಂತ ಈ ಒಂಜಿ ಅಟ್ಟಣೆ ಬೊಕ ಈ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ ಬುಡುಗಡೆ ಈ CD ಪಂಡ ಸಿರಿಮುಡಿ ಪನ್ಪಿನ ತುಳುನಾಡ ದೈವ ದೇವರನ್ನ ಸುಗಿಪು ಅಂದ್ಮಂಡ ನೆತ್ತ ಬಗ್ಗೆಲ್ಲ ನಾನೊಂಜಿ ರಡ್ಡು ಪಾತ್ರ ಪಣಿಯರೆ ಗೀತೆ ಬತ್ತು ಉಸಿದ್ದೀನಿ ದಯಪಂಡ ಒಂಜಿ ವಿಶಿಷ್ಟ ಪರಿಕಲ್ಪನೆಡು ನಮ್ಮ ರಮೇಶ್ ಆಳ್ವೇರು ಒಂದೇನು ಪುರ ಮಲ್ತಿದ್ದೇವೆ. ನಮ್ಮ ಒಂಜಿ ಭಕ್ತಿಗೀತೆ ನಮ್ಮ ತೂಪ ಕೇನುವ ಅವೇನು ದೃಶ್ಯಾವಳಿಯೆಲ್ಲ ತೂಪ ನೆಟ್ಟು ನಂಗೆ ರವೀಂದ್ರ ಪ್ರಭು ಒಂದೆಟ್ಟು ವಿಶೇಷವಾಗಿ ನಂಚಿನ ಗಾಯನ ಬಂತೇರು. ವಿದ್ಯಾಸುವರ್ಣ ಪಂಪಿನಾರು ಒಂಜಿ ಫಿಮೇಲ್ ಸಿಂಗರ್ ಅದು ಭಾಗವಹಿಸಿದ್ದಾರೆ. ಅಂಚನೆ ಪುರುಷೋತ್ತಮ ಕಾಸರಗೋಡು ಮೇರು ಸಂಗೀತ ಸಹಕಾರ ಕೊಡ್ತಾರೆ. ಅಂಚನೆ ಆಯ್ತ ಸ್ವರ ಸಂಯೋಜನೆ ಬೊಕ್ಕ ರಾಗ ಸಂಯೋಜನದ ವಿಷಯಡು ಯಾನು ಅಂತ ಭಾಗವಹಿಸಿದೆ. ಬೊಕ್ಕ ದೃಶ್ಯಾವಳಿದ ಜೋಡಣೆನು ನಮ್ಮ ಹೊಸಕೊರಲ್ದ ವಿದ್ಯಾಧರ್ ಶೆಟ್ರು ಮಲ್ತಿದ್ದಾರೆ. ಆಂಡ ಯಾನು ಈ ಅರ್ನ ಸಾಹಿತ್ಯದ ಬಗ್ಗೆ ಏನಪ್ಪ ನೋಡೋದು ನಾಂಡ ನಮ್ಮ ಇನಿ ಒವೇ ಒಂಜಿ ಸಾಹಿತ್ಯಡು ರಡ್ಡು ಪ್ರಕಾರಲುಂಡು. ಪುರಂದರದಾಸರಿ ಕನಕದಾಸರಿ ವಿಜಯದಾಸರ ಮತ್ತು ಬೇತೆ ಬೇತೆ ರೀತಿಯ ನಮ್ಮ ದಾಸಾಗ್ರಗಣ್ಯರ ನಗಲು ಇತ್ತದಪ್ಪದ ಪುಸ್ತಕ ಭಜನೆ ನಿಗಲು ಪಂಡ್ಪರತ್ತೆ ಗೊತ್ತು ನಿಗಲೆ ಐಟ್ಲ ವಾವ ರೀತಿಯ ವಿಭಾಗಲುಂಡು ಒಂದು ನಿಗಲ ಅರ್ಥ ಮಲ್ತ ನೋಡು ದೇಪಂಡ ಒಂಜಿ ಸ್ತುತಿ ಗೀತೆಲೆಂದು ಉಪ್ಪುಂಡು ಬೊಕ್ಕೊಂಜೇನ ಬಂಡ ಸಂದೇಶ ಗೀತೆಲೆಂದು ಉಪ್ಪುಂಡು ಐಟ್ ಬೊಕ್ಕೊಂಜೇನ ಬಂಡ ತತ್ವಗೀತೆಲೆಂದು ಉಪ್ಪುಂಡು. ಇನ್ನು ಮಾತ ವರ್ಗ ಉಂಡು ಪ್ರತಿ ಒಂಜಿ ದಾಸರನಗಲ್ನ ಭಜನಾವಳಿಡು ಉಂಡು ಅವು ಅಂಚೆನೆ ಒರಿ ಬರೆಪನಗಲ ನಮ್ಮ ಬಾರಿ ಆಲೋಚನೆ ಬಿಡ್ತೆ ಪುರಂದರದಾಸನ ವಿಷಯ ಇಂಕಲ ಆಲೋಚನೆ ಮಲ್ತನಂದಾಂಡ ಇತ ಬೇತೆ ಬೇತೆ ಒಂಜಿ ಕೃಷ್ಣ ನೀ ಬೇಗನೆ ಬಾರೋ ಅವು ಮತ್ತು ಒಂಜಿ ಸುಲಭದ ಸರಳ ಸ್ತುತಿಗೀತೆಯಲ್ಲಿ ಪುರ ಅತೆ ಅಂಚನೆ ಸುಂದರ ನಯನೆ ಚಂದಿರ ವದನೆ ದರ್ಶನ ತೋರೆ ಇಂಚಿನ
ಶಬ್ದವನ್ನು ಪಾಡ್ದು ನಮ್ಮ ಸ್ತುತಿಗೀತೆ ಮಲ್ಪ ಅಂಚೆನೆ ಬೇತೆ ಬೇತೆ ರೀತಿಡು 6 ಶಾಸ್ತ್ರವ ಓದಿದರೇನು 106 ಪುರಾಣ ತಿಳಿದರೇನು ಸಾರಿ ಸಜ್ಜನರ ಸಂಗವ ಮಾಡದೆ ಧೀರನಾಗಿತ ಮೆರೆದರೆ ಇಲ್ಲ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದಣ್ಣ ಮುಕ್ತಿ ಇಂದು ಪುರ ಬಾಳಿ ತತ್ವ ಸಂಗೀತ ತತ್ವ ಸಂದೇಶವನ್ನು ತಾರನ ಅಂಚಿತನ ಗೀತೆಯಲ್ಲಿ ಪುರ ದಾಸರನೆಗಳು ಬಂತು ಅವೇ ಪ್ರಕಾರ ನೆಟ್ಟಿತೆ ನಮ್ಮ ತಲಪಾಡಿದ ಸಿರಿದುರ್ಗನ ಒಂಜಿ ಎಡ್ಡೆ ಪದ್ಯವನ್ನು ಬರೆದಿದ್ದಾರೆ. ಮಲ್ಲಿಗೆ ರಾಶಿಡಿ ದಿಂಜಿ ದಿನ ಎಸಳು ಪಿಂಗಾರ ಮುಡಿಯೊಂದಿನ ಮುಗುರು ತೆಲಿಕೆದ ತಲಪಾಡಿದ ಅಪ್ಪೆನು 6 ಸ್ತುತಿ ಮಲ್ತಿಜೇರು ತೂವೇರೆ ಹೊರಬಲೆಯೇ ಪಂಡ ಭಕ್ತೇರ್ನಗಲಿನ ಲೆಪ್ಪುನ ಚಿತ್ರನ ಒಂಜಿ ವಿಶೇಷವಾಯಿನ ಒಂಜಿ ಪರಿಕಲ್ಪನೆಡು ತಲಪಾಡಿ ಸಿರಿದುರ್ಗನ ಒಂಜಿ ಪದ್ಯವನ್ನು ಬರೆದಿದ್ದಾರೆ. ಐದು ಪಕ್ಕ ನಮ್ಮ ಅಯ್ಯಪ್ಪ ಸ್ವಾಮಿನ ಭಕ್ತ ಒಂಜಿ ಪದ್ಯವನ್ನು ನಮ್ಮ ಒಂಜಿ ಬೋಡೆನಾಥ ಕೇಂದ್ರ ನಿಗಿಲ್ ಬೋಡೆನಾಥ ತೂತಾರೆ ಬೋಡೆನಾಥ ರಾಗದ ನಿಗಿಲ್ ಭಜನೆಲ್ಲ ಪಣೊಂದುಲ್ಲಾರ ಆಂಡ ಐನು ಹೋಲ್ ಸುರುಮಲ್ದೇರು ಬಂಡ ಆ ಅಯ್ಯಪ್ಪ ಒಲ್ತು ಬತ್ತೇನು ಬಿನವೇನು ಸುರುಮಲ್ದೇರಾರು ಬಂಡ ಏರು ಪಂದಳ ರಾಜನ ಕಥೆ ಹಿಡ್ದು ಸ್ಟಾರ್ಟ್ ಮಲ್ದೇರಾರು ಪದ್ಯದಲ್ಲ ಉದ್ದೇ ಜೀತೆ ಉಪ್ಪುನು ಆಂಡ ಬೋಂಟೆ ದೇರಿಯೇ ರಾಜೆ ಬೋಂಟೆ ದೇರಿಯೇ ಪಂದಳ ರಾಜೆ ಮುರುಗ ಬೋಂಟೆ ದೇರಿಯೇ ಆಯ್ ಬೋಂಟೆ ದೇರ ಬೋದು ದಿಕ್ಕಿನ ಬಾಲೆ ಅಯ್ಯಪ್ಪೆ ಎಂದು ಬಂದು ಆಕೆಯರಿಗೆ ಬರ್ಪುಡು ಪಂಡ ಅಂಚೆ ಒಂಜಿ ಪರಿಕಲ್ಪನೆ ಮಲ್ಪನಗ ಒಂಜಿ ಸಾಹಿತಿಗೆ ಆಯಗ ಸ್ವಾತಂತ್ರ್ಯ ಉಂಟು ಆತ ಪೊರ್ಲುದ ಒಂಜಿ ನಮ್ಮ ಯಾಪಲ ಬರೆಯಲಕ್ಕ ಯಾಪಲ ಕೇಂಡಿ ಲೆಕ್ಕತ್ತಿನ ಪದ್ಯ ಆವೇರೆ ಬಲ್ಲೆ ಒಂತ ಹೊಸ ರೂಪದ ಆದಾನ ಪಂಪಿನವೇನು ಆಲೋಚನೆ ಮಲ್ತದ್ದು ಆ ರೀತಿ ಆರು ಬರೆತನೈತ ಬಗ್ಗೆ ಅನ್ನ ಪಣೊಂದುಲ್ಲೆ ಅಂಚ ಒಂಜಿ ಅಯ್ಯಪ್ಪನ ಪದ್ಯ ಒಂಜಿ ತಲಪಾಡದ ಸಿರಿದುರ್ಗಿನ ಪದ್ಯ ಐಡದ ಬಕ್ಕ ಗೆಜ್ಜೆದ ಸೊರಟುಲ ಪೆಜ್ಜನೆ ಪಾಡೊಂದು ಬತ್ತಲು ತುಳುವಪ್ಪೆ ಕಲ್ಲುರ್ಟಿ ಮಿರಿಮಿರಿ ಮಿಂಚುನ ಸೀರೆದ ಒರುಟುಲ ತಿಳಿತೊಂದು ಬತ್ತಲು ಕಲ್ಲುರ್ಟಿ ಅಲ್ಲ ವಿಶೇಷ ಶೃಂಗಾರ ವೈಭವದ ಒಂಜಿ ಗೀತೆ ಒಂದು ಕಲ್ಲುರ್ಟಿನ ಬಗ್ಗೆ ಆರು ಬರೆತಿನ ಅಂಚ ಬೇತೆ ರೀತಿ ಆಲೋಚನೆ ಮಾಡ್ತಾರೆ ಅಂದ ಇತ್ತೆ ಆರು ಪಂಡೇರಿ ಅಕ್ಕಡೆ ಪಾತಾರ್ನಾಗ ನಾಗದೇವರನ ಪದ್ಯ ಉಂಡು ಒಂದು ತುಳುನಾಡ ನಾಗದೇವರ ಪಂಡ ನಂಗೆ ಭಾಳ ಪ್ರಾಮುಖ್ಯವಾಯಿನ ಅಂಚಿತನ ದೇವರು ಅದೇ ಅಂಚ ಅದು ಐಟು ವಿಶೇಷವಾದ ಆಲೋಚನೆ ಮಲ್ತನ ಸ್ಕಂದ ಪುರಾಣೋಡು ನಮ್ಮ ಸುಬ್ರಹ್ಮಣ್ಯನ ಆರಾಧನೆ ಮಲ್ಪ ಸುಬ್ರಹ್ಮಣ್ಯ ಪಂಡ ನಾಗಗಳಿಗೆ ಆಶ್ರಯದಾತೆ ಆಯ್ನ ಅಂಚಿತ್ತನ ದೇವೇರು ಬಂಡದು ಆಯ್ ಶಿವನ ಮಗೇನೆ ಆಯ್ಲು ಆಡ ಇಂಚಿಡು ತುಳುನಾಡ ನಾಗದೇವರು ಪಂಡ ನಾರಿಕೇಳ ಕ್ಷೀರಾಭಿಷೇಕ ಸಾರಸ ಫಲ ತಾಂಬೂಲ ಅರಶಿನ ಸಂಪಿಗೆ ಶೃಂಗಾರಕ್ಕೆ ಎದೆಗೆ ವರಪುಷ್ಪಾರ್ಚನೆ ಸಮರ್ಪಣೆಯನ್ನು ಮಣ್ಪುಣ್ಣಮ್ಮ ಪಂಡ ಒಂದು ತುಳುನಾಡ ನಾಗದೇವರೇ ಕಲ್ಲದು ನಮ್ಮ ಆರಾಧನೆ ಮಲ್ಪತ್ತ ಅವು ತುಳುನಾಡದ ಆರಾಧನೆ ಅಂಚ ಆಯ್ಕೆ ಸಂಪಿಗೆ ಪೂ ಬೋಡು ಬೊಂಡ ಬೋಡು ನಾರಿಕೇಳ ಬೊಂಡ ಇಂಚಿತ್ತಿನ ಮಾತ ಇತ್ತದು ಪೂರ ಅರಶಿನ ಮಾತ ಪಾಡ್ದು ನಮ್ಮ ಆರಾಧನೆ ಮಲ್ಪನ ಅಂಚಿದ್ದ ತುಳುನಾಡ ನಾಗದೇವರನ್ನ ಆ ಒಂಜಿ ರೂಪ ನಮ್ಮ ಭಕ್ತಿ ಮಲ್ಪನ ಒಂಜಿ ಬೇತ್ ಆಂಡ ಮೇರು ಪುಂಚದ ಉಲಾಯಿಡು ಮರಿಕುಲು ರಡ್ಡು ಉದಲನ್ನು ತಿನ್ಪುಂಡಿಗೆ ಸಂತಸದಿಂಜಿನ ಜೋಡಿ ಮರಿಕುಲೆ ಮನಸ್ಸು ಆರಲಂಡಿಗೆ ಪಂಡ ಒಲ್ತು ಸುರುಮಲ್ದೇರು ಪಂಡ ಒಂಜಿ ನಾಗರ್ನ ಸಂಸಾರ ಜೀವನದ ಬಗ್ಗೆ ನಾಗಗಳ ಒಂಜಿ ಪುಣ್ಣು ನಾಗೆ ಪುಣ್ಣು ಅಣ್ಣು ನಾಗೆ ಪುಣ್ಣು ಮಾತಾತೆ ಈ ನಾಗನ ಸಾಂಸಾರಿಕ ಜೀವನ ಎಂಚೆ ಪುಣು ಒಂದು ಪಂಪಿನ ಪುಣೆ ಒಂದು ಪೋದು ಐಡ್ದು ಬೊಕ್ಕ ತುಳುವ ಮಣ್ಣಡು ನಾಗಬನ ಲಕ್ಕದು ತೋಜುಂಡು ತಂಬಿಲ ತನುಬಲಿ ಮಂಡಲ ಸೇವೆ ಭಕ್ತಿಡು ನಡಪುಂಡು ಅಂಚಿನ ನಂಬಿನ ಜನಕುಲೆಗೆ ಇಂಗಿತೆಡುಪ್ಪುನ ದೋಸನು ಪರಿಹಾರ ಮಲ್ಪುಂಡು ಅವೇ ಪ್ರಕಾರ ಮಂಜಲು ಸಂಪಿಗೆ ಸಿಂಗಾರಕ್ಕೆ ಎದೆಗ ಪರಿಮಳ ಗಮಿಸುಡು ಬಣ್ಪಿನವೇನು ಈ ರೀತಿದ ನಾಗದ ಆರಾಧನೆ ಅಕೇರಿದ ಪಾರಡುಂಡು ಸುರುತ್ತ ಪಾರಡು ನಾಗಲ್ನ ಸಂಸಾರ ಜೀವನೋಡು ಆ ರೀತಿದ ಅಗಲು ಈ ರೀತಿದ ಒಂಜಿ ಜೀವನೋಡು ನಂಗೆ ಇಂಚಿನ ಭಕ್ತಿದ ಮಲ್ಪುನ ಅಂಚಿತ್ತಿನ ಒಂಜಿ ಸೃಷ್ಟಿನ ಮಲ್ಪುನ ಒಂಜಿ ಬಗೆ ಎಂಚ ಪನ್ಪಿನವೇನು ಆ ರೀತಿ ಕೊಂಡುತ್ತೆ ಗದೇವ ನಾನು ಅವಿಡ ಬಕ್ಕ ನಮ್ಮ ಇತ್ತೆ ಮಾತ ಒಂಜಿ ಭಯಂಕರ ಒಂಜಿ ರೀತಿಡು ಮಾತ ಇಲ್ಲ ಬೆಂಗಳೂರು ಮುಟ್ಟ ಮೈಸೂರು ಮುಟ್ಟ ಒಂಜಿ ವೈರಲ್ ಆದ ಪೋತಿನ ಒಂಜಿ ದೈವ ಬಣ್ಣಂದ ಅವು ಕೊರಗಜ್ಜೆ ಕೊರಗ ತನಿ ಅಂದ್ಪಂಡು ಅವು ಜಿಜ್ಞಾಸೆ ಎತ್ತನು ಕೊರಗ ತನಿಯೇನೇ ಕೊರಗಜ್ಜೆ ಆಯ್ ಕೊರಗದ್ದೆ ಮಾಯೋಗು ಸೇರ್ದೀನಿ ಅಪ್ಪ ಜವನೋಡು ಉಪ್ಪನೇ ಮಾಯೋ ಸೇರಿದೆ ಅಪ್ಪನ ಅಜ್ಜ ಏನು ಎಂಚ ಅಂತ ಕೆಲವರು ಪ್ರಶ್ನೆ ಕೇಂದ್ರೇರು ಅಪ್ಪ ಗಂಡ ಒಂಜಿ ಮನುಷ್ಯನ ತಿಳುವಳಿಕೆ ಆಯನ ಜ್ಞಾನ ಹಿರಿತನಕ್ಕೆ ಒಂಜಿ ಅಜ್ಜೆ ಎಂದು ನಮ್ಮ ಶಬ್ದ ಬಾಡೋಲಿಗೆ ಅಜ್ಜಗೆ ಅಪ್ಪಲ್ಲ ಇಲ್ಲಡಿತ್ತಿನ ಅಜ್ಜರಿನಗಲಿಗೂ ಇತ್ತಿನ ಅನುಭವ ನಂಗೆ ಇಜ್ಜಿ ಅದೇ ಅಂಚ ಅದು ಆ ತಿಳುವಳಿಕೆ ನಿಮಿತ್ತ ಆ ಅಜ್ಜೆ ಕೊರಗೆ ಅಜ್ಜೆ ಬೋದು ಆ ಅಜ್ಜೆಂದು ಶಬ್ದ ಬತ್ತಿನ ಕೂಡಲೇ ನಮ್ಮ ಐತ ವೇಷಭೂಷಣ ಅನ್ಲ ಬೊಲ್ದು ಮೀಸೆ ಬೊಲ್ದು ತರೆ ಬೊಲ್ದು ಗಡ್ಡ ಅಂತ ಬಂದು ಮಲ್ತದ್ದು ನಮ್ಮ ಅವಿನ ಪ್ರತಿಬಿಂಬಿಸಿ ತೂಪ ಅವು ಪರಿಕಲ್ಪನೆ ಮನುಷ್ಯನ ಅವೇ ಪ್ರಕಾರವಾದ ಆಯ ಕಾಯ ಬುಡ್ದು ಮಾಯೋಗ ಸೇರಿನ ಜವನಾದಿಗೆ ಆನಂದ ಆಡಲ್ಲ ವಿಶೇಷವಾಗಿ ನನ್ನ ಚಿತ್ತನ ಈ ಪರಿಕಲ್ಪನೆ ಒಂಜಿ ಐತ ಒಂಜಿ ಕಾರಣಿಕ
ಬೆಂಗಳೂರು ಮೈಸೂರು ಮುಟ್ಟ ಪೋತುನ ಪಂಪಿನೇಕ್ ಮೈಸೂರದ್ದು ಮುನ್ನ ಬೈದ ನಾಡನ್ನು ಬೈದರಿಯರ ಬತ್ತದು ನಮಗೆ ಕೊರಗಜ್ಜನ ಕಟ್ಟೆಗೆ ಹೋಗ್ಬೇಕಂತೆ, ಅದು ಎಲ್ಲಿಗೆ ಹೋಗೋದು ಬಕ ಏರ ಎಂಕಲ್ನ ಜನ ಪೋದು ಕುತ್ತಾರ ಬರಲಿ ಸೊಂಪೈ ಯಾಕಲೆ ಅಲ್ಲಿ ಏನಿಲ್ಲ, ಅಲ್ಲಿ ಮರ ಮಾತ್ರ ಉಂಟು, ಕೆಳಗೆ ಕಲ್ಲುಂಟು, ಎಂಥದಿಲ್ಲ ಎಂತಪೇರಲ್ಲಿ ಎಂಥದಿಲ್ಲ, ಅದು ಅದೇ ಎಂಥದ್ದು ಇರೋದು ಬೇಡ, ಅದು ಅಷ್ಟೇ ಸಾಕು ಒಂದು ಬಂಡದ ಅಂಚ ಪಂಡ ಎಂಕಲ್ ಅಣ್ಣ ಅಕಲಿಗೆ ಬೆಂಗಳೂರದಾಗಲೇ ಆಶ್ಚರ್ಯವಾದ ಆಯ್ತಾ ಕಾರಣಿಕದ ಪ್ರಚಾರ ತೂದು ಅಗಲು ಒಂಜಿ ರೀತಿದ ಅವೇನು ತೂವೋಡೆ ಕೇನೋಡೆ ಅಡೆಗೆ ಬರೋಡೆ ಪಂಪಿನ ಒಂಜಿ ಭಕ್ತಿ ನಂಬಿಕೆಡೆ ಬೈದಿನಾಗಲು ಬರೀ ಒಂಜಿ ಹಿಂದಕ್ಕೆ ಪಿಕ್ನಿಕ್ ಬೈದಿನ ಆ ಪ್ರಕಾರ ಆಲೋಚನೆ ಮಲ್ಪನಾಗ ಈ ಒಂಜಿ ದೈವದ ಬಗ್ಗೆ ಎಲ್ಲ ಆರು ಬರೆದಿರು ಪಂಡ ಒಂದು ಮಾತ ತಲಪಾಡಿ ಸಿರಿದುರಿಗೆ ನಮ್ಮ ಕ್ಷೇತ್ರದ ಒಂಜಿ ಮೂಲ ಒಂಜಿ ಪದ್ಯವನ್ನು ಆರು ಬರೆದು ಐಡ್ದ ಬಕ್ಕ ನಮ್ಮ ತುಳುನಾಡದ ದೈವ ದೇವರು ಉಂಡು ಒಂಜಿ ನಾಲ್ ಬಗೆ ಐಟ್ ನಾಗೆಲ್ಲ ಬತ್ತುಂಡು ಐಡ್ದ ಬಕ್ಕ ಅಯ್ಯಪ್ಪಲ ಬತ್ತುಂಡು ಬೊಕ್ಕ ಅಂದು ಕಲ್ಲುರ್ಟಿ ಬತ್ತುಂಡು ತನಿಯಾರು ಲೆತ್ತಿನ ಪಗನೆ ಓಕೋನುವ ಮನಸ್ಸಿಡಿ ಎಣ್ಣಿನ ತೆರೆಯೋನುವ ಬಚ್ಚಿರ ಬಜ್ಜೆ ದಿವೋನುವ ಕೊರಗತನಿಯನ್ನು ಸುಗಿತೋನುವ ಅಂತ ಪಂಪಿನಂಚಿತ್ತನ ಒಂಜಿ ಬಾರಿ ಪೊರ್ಲುದ ಪರಿಕಲ್ಪನೆಡು ಲೆತ್ತಿನ ಪಗ ಓಕೋನು ಬಂಡ ಆ ಅಂಚಿನ ದೈವ ಅದು ಮಾತೆರೆಗೆಲ್ಲ ಗೊತ್ತುಂಡು ಆ ಕಾರಣಿಕ ಹೆಂಚಿನ ಮಾಡಿದೆ ಈ ರೀತಿದ ಒಂಜಿ ಕೊರಗತನಿಯನ್ನ ಪದ್ಯವನ್ನು ಒಟ್ಟು 5 ಪದ್ಯನು ಆ ಒಂಜಿ ಯೂಟ್ಯೂಬ್ ಪಾಡ್ನ ಬೊಕ ದೃಶ್ಯಾವಳಿನ ಮಲ್ಪನಂಚಿತ್ತನ ವಿಚಾರಡು ಮಲ್ತಿದ್ದಾರೆ. ಬಾರಿ ಎಡ್ಡದ ಒಂಜಿ ಪರಿಕಲ್ಪನೆ ಸಾಧನೆ ಅಂಚ ಐಕ ಸಹಕಾರ ಮಲ್ದಿನಗಲೆಗಳ ಬೊಕ್ಕ ಈ ಒಂಜಿ ಚಿಂತನೆಡು ಈ ಕಾರ್ಯಕ್ರಮವನ್ನು ಮಲ್ತಿನಾರ ಬೊಕ ಎಂಕಲೆಗೆ ಮಾತ ಈ ಸಂಗೀತ ಸಂಯೋಜಕರ ಹವಡು ಗಾಯಕರ ಹವಡು ನೆತ್ತಪಿರ ಹವಡು ಐಕೆ ಕೆಲಸ ಮಲ್ಪನಗಲೆಗಳು ಒಂದು ಅವಕಾಶ ಕೊರಿನ ಅಂಚಿತ್ತಿನ ರಮೇಶ್ ಆಳ್ವ ಬೊಕ ಈ ಕಾರ್ಯಕ್ರಮವನ್ನು ಮುಲ್ಪ ಅಟ್ಟಣೆ ಮಲ್ಪೆರೆಗೆ ಬೊಕ ರಮೇಶ್ ಆಳ್ವರ್ನಗಲ್ನ ಚಟುವಟಿಕೆಗೆ ಅಪಲ ಪ್ರೋತ್ಸಾಹ ಕೊಟ್ಟಿನ ಅಂಚಿತ್ತಿನ ಶ್ರೀ ಕ್ಷೇತ್ರದ ಅಧ್ಯಕ್ಷರು ಬೊಕ ಮಾತ ಐತ ಪದಾಧಿಕಾರಿನಾಗಲು ಮುಲ್ಪ ಇನ್ನು ಸೇರಿದಿನ ಅತಿಥಿನಾಗಲು ನಿಗಲು ಪೂರ ಮುಲ್ಪದ ಭಕ್ತವರ್ಗದಾಗಲು ನಿಕ್ ಮಾತ ಒಂಜಿ ರೀತಿಯ ಗೌರವ ಕೊರ್ರೆಗೆ ಬೋಡಾದೆ ನಿಗಲು ಇನ್ನು ಸೇರಿದಾರೆ ನಿಖಲೆ ಮಾತ ಇನ್ನು ಈ ಸ್ತುತಿ ಮಲ್ಪನಂಚಿತ್ತಿನ ಈ ತಲಪಾಡಿದ ಸಿರಿದುರ್ಗೆ ಸಹಿತವಾದ ಬೊಕ್ಕ ಮಾತಾದ ಇವಲ್ಲ ಆಯುರಾರೋಗ್ಯ ಅಷ್ಟೈಶ್ವರ್ಯ ಸುಖ ಸಂಪತ್ತನ್ನು ಕೊರದು ಅನುಗ್ರಹ ಮಲ್ಪಡನ್ನು ಪ್ರಾರ್ಥನೆ ಮಲ್ತಂದು ರಮೇಶ್ ಆಳ್ವರೆಗಿಲ್ಲ ಪ್ರತ್ಯೇಕ ಧನ್ಯವಾದವನ್ನು ಸಂದವೊಂದು ಎನ್ನ ಪಾತ್ರನಂತವೇ ನಮಸ್ಕಾರ. ಇನ್ನಿತ ಈ ಪೊರ್ಲುದ ಕಾರ್ಯಕ್ರಮಗೂ ಎನ್ನ ಒಂಜಿ ಮಿತ್ರೆರಾಯಿನ ಹರೀಶ್ ಶೆಟ್ಟರ್ ಕಾವೂರು ಬರಡಾಂಡು ಅಂಡ ಚೆನ್ನೈ ಮುಂಬೈ ಪಂಡದು ಪೋಪು ನೆಡ್ದ ದಾರಿಗೊಂತೆ ಬಂಗಾಂಡು ಯಾನ್ ಫಸ್ಟ್ ಆಫ್ ಆಲ್ ಒಂಜಿ ಎಲ್ಲಿಯ ಬಜೆಟ್ ಮನ್ಪುಗಂದಿತ್ತು ಒಂಜಿ 25,000 ಬಜೆಟ್ ಮನ್ಪುಗಂದಿತ್ತೆ ಆರ್ಡ ಪಂಡೇನು 25,000 ಕೊರ್ಲೆ ಮನ್ಪುಗ ಇಂಚನ್ರು ಮನ್ಪು ರಮೇಶ ಪಂಡದ ಅಪ್ಪಗದೆತ್ತಿ 25,000 ರೂಪಾಯಿ ಕೊಡ್ತೇರೆ ಹೆಂಗೆ ತುಲೆ ಅಪ್ಪೆಗೆ ಸಂದ ಆಯ್ತು ಅವಡು ಅಂಡ ಎಂಕಲ್ನ ಬಜೆಟ್ ಒಂಜಿ 40,000 ಮುಟ್ಟ ಪೋಂಡು ಅಂಡ ಮಲ್ಲೆತ್ತ ಆರು ಬರ್ಪೆ ಬಂಡಿ ಇತ್ತೇರು ಅಚಾನಕ್ ಅದು ಗರಿಯರ ಒಂದು ನೆಡ್ದ ಆರೆಗಿಲ ಎಂಕುಲು ದೇವೆರಡ ಎಡ್ಡೆಪ್ಪನು ನಟ್ಟೋನು ಅಂಚೆನೆ ನಮ್ಮ ಪುರ್ಲುದ ಕಂಪೋಸ್ ಮಂತನಂಚಿನ ಆರ್ಯಭಟ್ಟ ಪ್ರಶಸ್ತಿ ವಿಜೇತ ತೋನ್ಶೆ ಪುಷ್ಕಲ್ ಕುಮಾರ್ ಮೇರೆಗೆ ಒಂಜಿ ಇಲ್ಯ ಫಲಪುಷ್ಪನ್ ಕೊಡ್ದು ನಮ್ಮ ಕ್ಷೇತ್ರದ ಗುರಿಕಾರರಾಯನ ಮೋಹನ್ ದಾಸ್ ರಾಯ್ಕೋಡು ಪುರ್ಲು ಮಂತ ಕೊಡು ಬಂದದಕ್ಕೆ ಏನಂದ ಸರಿ ಸಂತೋಷ ಮಾತಿರ್ನಲ್ಲ ಶುಭಾಶಯನು ಕುಡವರ ಪಟ್ಟೊಂದು ಈ ಕ್ಷೇತ್ರಡು ಈ ಪುರ್ಲುದ ಭಜನಾ ಕಾರ್ಯಕ್ರಮ ನಡಪದು ಕೊರನ ಎಂಕಲ್ನ ಸಂಘದ ದುರ್ಗಾಬ್ರಹ್ಮಚಾರಿ ಸೇವಾ ಸಂಘ ಮಾತ ಜವನೇರೆಗಲ ಅಂಚನೆ ಮಾತ ಬತ್ತನಂಚಿನ ಭಕ್ತಾದಿಲೆಗಲ ಅವೇ ರೀತಿ ಈ ಕ್ಷೇತ್ರಡು ಮಲ್ಪೆರ ಅವಕಾಶ ಕೊರನೆಗೆ ಕ್ಷೇತ್ರದ ಆಡಳಿತ ಮಂಡಳಿ ಸಿಬ್ಬಂದಿ ವರ್ಗವು ಮಾತೆರೆಗಲ ಕೃತಜ್ಞತೆ ಸಲ್ಲಿಸ ಒಂದ ಕೂಟುಡಿತನ ಮಿತ್ತ ಮನೆಡಿತನ ಮಾತೆರೆಗಲ ಪೊರ್ಲುದ ಕೃತಜ್ಞತೆಯನ್ನು ಸಲ್ಲಿಸೋದು ಒಂಜೇ ಪಾತೆರೋಡು ಸೊಲ್ಮೆ ಸಂದ ಒಂದು
ಸೊರಟುಲ ಪೆಜ್ಜಿನ ಪಾಡೊಂದು ಬತ್ತಲೆ ತುಳುವಪ್ಪೆ ಕಲ್ಲೊಟ್ಟಿ ಮಿರಿ ಮಿರಿ ಮಿಂಚುನ ಸೇರಿದ ಉರುಟುಲ ತಿಳಿತೊಂದು ಬತ್ತಲು ಕಲ್ಲೊಟ್ಟಿ ತಿಳಿತೊಂದು ಬತ್ತಲು ಕಲ್ಲೊಟ್ಟಿ ಗೆಜ್ಜಿದ ಸೊರಟುಲ ಪೆಜ್ಜಿನ ಪಾಡೊಂದು ಬತ್ತಲೆ ತುಳುವಪ್ಪೆ ಕಲ್ಲೊಟ್ಟಿ ಮಿರಿ ಮಿರಿ ಮಿಂಚುನ ಸೇರಿದ ಉರುಟುಲ ತಿಳಿತೊಂದು ಬತ್ತಲು ಕಲ್ಲೊಟ್ಟಿ ಲೆತ್ತಿನ ಅಪಗನೆವೋ ಕೊನುವ ಮನಸ್ಸುಡು ಎನ್ನಿನ ತೆರಿಯೊನುವ ಲೆತ್ತಿನ ಅಪಗನೆವೋ ಕೊನುವ ಮನಸ್ಸುಡು ಎನ್ನಿನ ತೆರಿಯೊನುವ ಬಚ್ಚಿರೆ ಬಜ್ಜೈದೀವೊನುವ ಕೊರಗ ತನಿಯನು ಸುಗಿತೊನುವ ಬಚ್ಚಿರೆ ಬಜ್ಜೈದೀವೊನುವ ಉಂಚದ ಉಲಯಿಡು ಮರಿಕುಲು ರಡ್ಡು ಉದಲುನು ತಿನ್ಪುಂಡುಗೆ ಸಂತಸದಿಂಜಿನ ಜೋಡಿ ಮರಿಕುಲೆ ಮನಸ್ಸು ಅಲ್ಲುಂಡುಗೆ ಪುಂಚದ ಉಲಯಿಡು ಮರಿಕುಲು ರಡ್ಡು ಉದಲುನು ತಿನ್ಪುಂಡುಗೆ ಸಂತಸದಿಂಜಿನ ಜೋಡಿ ಮರಿಕುಲೆ ಮನಸ್ಸು ಅಲ್ಲುಂಡುಗೆ ಬೊಂಟೆದೇರಿಯೇ ರಾಜೆ ಬೊಂಟೆದೇರಿಯೇ ಪಂಗಡ ರಾಜೆ ಮುರ್ಗ ಬೊಂಟೆದೇರಿಯೇ ಬೊಂಟೆದೇರಿಯೇ ರಾಜೆ ಬೊಂಟೆದೇರಿಯೇ ಪಂಗಡ ರಾಜೆ ಮುರ್ಗ ಬೊಂಟೆದೇರಿಯೇ